ಬಂದ್ರೆ ತುಳುವೆರಿಂಕುಲು ಸಂಸ್ಥೆದ ಬಲೇಂದ್ರ ಪೂಜೆದ ಬೊಕ್ಕ ಇತ್ತೆ ಬಲೇಂದ್ರ ಪ್ರಶಸ್ತಿ ಪುರಸ್ಕಾರ ಬಲೇಂದ್ರ ಪ್ರಶಸ್ತಿ ಪುರಸ್ಕಾರ ಕಾರ್ಯಕ್ರಮ ಇತ್ತೆ ನಡಪಿರು. ಬಲೇಂದ್ರ ಬಲೇಂದ್ರ ಪುರಸ್ಕಾರ ಈ ಕಾರ್ಯಕ್ರಮವನ್ನು ಉದಯ ಧರ್ಮಸ್ಥಳ ನಡಪಾಕೊಂಡು ಕೇಳಬಹುದು. ತುಳುವೆರಿಂಕುಲು ಸಂಸ್ಥೆದ ಮಾತಾ ಪದಾಧಿಕಾರಿಗಳೇ, ಗುರುಕಾರರೇ, ಇನ್ನಿತ ಇವು ಕೋಪಖಂಡದಲ್ಲಿ ಹೆಸರ ಗುರುಕಾರನ ಉದ್ದೀಪನ ದಿನ ಹಿರಿಯ ಕುಲಾಯಿನ ಕೆ ಎಲ್ ರಮಾನಂದ ಭಟ್ರೆ, ಇನ್ನಿತ ಗುರುಕಾರನ ಉಳಿಸುವಂತ ರವೀಂದ್ರ ಕುಮಾರ್ರೆ, ನಮ್ಮ ತುಳು ಅಕ್ಷರ ಲಿಪಿ ನಾವು ವಿಕಿಪೀಡಿಯಾ ಸೇರುಡು ಯೂನಿಕೋಡ್ ಆವಡು ಕಣದು ಮಸ್ತ್ ಬೆನ್ನಿ ಬೆಂದಿದ್ದು ಐಟ್ ಭಾರಿ ಯಶಸ್ವಿನ ಪಡೆಯೊಂದು ನನ್ನ ಭಾರಿ ಕೆಲವೇ ತಿಂಗಳು ಅವು ಬಹುಶಃ ವಿಕಿಪೀಡಿಯಾ ದಾಖಲಾಪನ ನನಂಜಿ ಭಾಷೆ ಲಿಪಿ ಬಹುಶಃ ಆತುಡು ತೋಚುನಿದ್ದೆ ಆತುಡಿದ್ದೆ ನಾನು ವಿಕಿಪೀಡಿಯಾ ಸೇರಿದ ಐಕ್ ಮೈನ್ ಮುಖ್ಯಸ್ಥರಾಯನ ಐಕ್ ಬಾರಿ ಬೆಂದಿನ ತುಳುತ ಮಿತ್ತು ಅಭಿಮಾನದಿದ್ದು ತುಳುವ ಅಪ್ಪೆನ ಮೋಕಿದ ದತ್ತುಬಾಲ ನಂಚಿನ ಡಾಕ್ಟರ್ ಇಲ್ಲಿ ಭವನಜರೆ ಒಕ್ಕ ಆರಿನೊಟ್ಟಿಗೂ ಬೆಂದಿದ್ದು ತುಳುನಾಡದ ಮಾತಾ ತುಳು ಬದುಕನ್ನು ಇಂದೊಂದು ಐತ ಬಗ್ಗೆ ಮಲ್ಲ ವಿಮರ್ಶಾತ್ಮಕವಾಯಿನ ವಿಚಾರಗಳನ್ನು ಕೂಡ ಜನರಿಗೆ ತೆರಿಪೊಂದು ಎನ್ನ ಮೋಕಿದ ದೋಸ್ತ್ ಇಷ್ಟರಾಯನ ಡಾಕ್ಟರ್ ವಿಶ್ವನಾಥ ಪದಿಕನರೆ ಇನ್ನಿತ ಬಲಿಯೇಂದ್ರ ಪುರಸ್ಕಾರ. ಬಲಿಯೇಂದ್ರ ಪುರಸ್ಕಾರ ಅಂತ ಬಂದಾಗ ನಮ್ಮ ಪ್ರೊಫೆಸರ್ ಪುತ್ತೂರಾಯವ್ರನ್ನ ಆ ಗುರಿಕಾರ್ಯದ ಸಮಯ ಎಂಬುದು ನೆನಪಾಗುವುದು. ದಯಕೊಂಡ ಆ ಸಂದರ್ಭ ಕಾರ್ಯವಂತಿರಾಗಿರುತ್ತೆ. ಒಂಜಿ ಎಸ್ ಎನ್ ಎಸ್ ರಾಯರನ್ನ ನೆನಪುಗಾತ್ರ ಆ ಕಾವೇರಿ ಕಾಂಟಿನೆಂಟಲ್ ಹೋಟೆಲ್ ಬೊಕ್ಕ ನಮ್ಮ ಹೋಟೆಲ್ ಏರ್ಲೈನ್ಸ್ ತುಳುವರೆಂಕುಲು ಸಂಸ್ಥೆ ಬಾರಿ ಮಲ್ಲ ಸ್ಥಾನನ್ನು ಪಡೆಯೊಂದು ಪುಗಾರ್ತನ್ನು ಪಡೆಯೊಂದು ಮಸ್ತ್ ಜನಕುಲಲ್ಲಿ ಆ ಸಂಸ್ಥೆಗೆ ಸೇರ್ಸ ಒಂದು ಎಡ್ಡೆ ನಿಲಕಟ್ಟು ಬುಡಕಟ್ಟನ್ನು ಕಟ್ಟೊಂದು ಮಲ್ಲ ಸಂಸ್ಥೆ ಅದು ಗುಲೆ ಒಂದಿತ್ತು. ಆಶ್ರಯದಾತರಾದ ಎಂಗ್ಲಿಗೆ ಅವಾಗ ಎಸ್ ಎಂ ಎಸ್ ರಾಯರಿದ್ದೇವೆ ಪೋಯಿನಲ್ಪ ಬತ್ತಿನಲ್ಪ ಖರ್ಚು ಕೊಟ್ಟು ನಮ್ಮ ಸಭೆ ಸಮಾರಂಭ ಮಲ್ಪರ ಜಾಗರನ್ನು ಕೊಟ್ಟು ತುಳುವರೆಗಳಿಗೆ ಹೆಚ್ಚಿನ ಉಡು ಅವೆ ನಾನು ಮಲ್ಪೆ ಪನ್ನೊಂದು ಬಾಯಿಡ್ ಮಾತ್ರ ಪನ್ನೊಂದೆ ಪಣವುದೆಲ್ಲ ಮಾತ ರೀತಿಯ ಮಾರ್ಗದರ್ಶನ ಮಲ್ತೊಂದು ಎಂಗ್ಲನ್ನು ತಾಂಕದು ಒಂದು ರೀತಿಯಲ್ಲಿ ತುಳುವರೆಂದ್ರೆ ಸಂಸ್ಥೆದ ಮೂಲಕ ಆರ್ನ ಜೋಕುಡ್ದು ತೆತ್ತಿದ್ದು ಕಾಸು ಜೋಕ್ಲೆಗೆ ಪೆನ್ಷನ್ ಅಥವಾ ವಿದ್ಯಾರ್ಥಿ ವೇತನ ಬೇತೆ ಬೇತೆ ಜೋಕ್ಲೆಗೆ ಮಧ್ಯಾಹ್ನದ ವನಸ್ಸು ಪೂರ ತುಳುವರೆಂಗ್ಲ ಸಂಸ್ಥೆದ ಪುದಾರ್ಡು ಪಾಡೊಂದು ತುಳುವರೆಂಗ್ಲನ್ನು ಕಟ್ಟುದು ಪುಲಪಾಯಿನ ಮಾವಲ್ಲ ತುಳುವರಿ ಎಸ್ ಎನ್ ಎಸ್ ರಾಯರೇ ಆದ್ರೆ ನಮ್ಮ ನಗರದು ನಮ್ಮನ್ನು ಗುಡ್ದು ಈ ಲೋಕ ಗುಡ್ದು ದೇವರನ್ನ ಪಾದ ಸಂದಾಯ ಲೋಕ ಆರ್ನ ಪುದರ್ಡು ದಾನ ಮಲ್ಕೊಡು ಆತ ಮಲ್ಲ ಜುವೋ ನಮಕ್ ತುಳುವರೆಂಗ್ಲಿಗೆ ಬೇರೆ ಸಹಾಯ ಮಲ್ತಿನಾರು ಆರ್ಯನ ಪುದರ್ ಒರಿಪಾವಡು ಬಂದು ನಮ್ಮ ಗ್ರಹಿತೊಂದು ಮಾನ್ಯ ಪುತ್ತೂರಾಯರ್ಲ ಎಂದ್ರಲ್ಲ ಸೇರಿದೆ ಈ ಒಂಜಿ ಬಲಿಯೇಂದ್ರ ಪುರಸ್ಕಾರ ಪನ್ಪಿನ ಒಂಜಿ ಪ್ರಶಸ್ತಿನ ಶುರು ಮಾಡ್ತಾ ಅವು ಇನಿ ಒಂಜಿ ಅಂತಾರಾಷ್ಟ್ರೀಯ ಮಟ್ಟದ ಪ್ರತಿಷ್ಠಿತ ಪುರಸ್ಕಾರ ಐತಿ ಬಲಿಯೇಂದ್ರ ಪುರಸ್ಕಾರ ಪಡೆಯಲಿಕ್ಕೆಲ್ಲ ಪುದರ್ ಬನ್ನೊಂದೇ ಗೊತ್ತುಂಡ ನಿಕ್ಲು ಪೂರ ಆಶ್ಚರ್ಯವು ಯಾರನ್ನ ಪಡೆಯುತ್ತೆ ಜನನ್ನು ಬಿಡುದು ಇಪ್ಪಾಡು ದೇವರು ఒక ನಿಖಿಲ ಮೋಕೆ ವಿಶ್ವಾಸದ ಅವರ ಪಡೆಯುತ್ತದೆ. ಗುರು ಕಿರಣ್ ನಮ್ಮ ಸಂಗೀತ ಸಾಹಿತ್ಯ ಸಾಹಿತ್ಯ ಕ್ಷೇತ್ರದಲ್ಲಿ ಬಂದಿನ ಮಾಮಲ್ಲ ಜೀವರು ಡಾಕ್ಟರ್ ಮಾತಾಡಿ ರಾಮಕೃಷ್ಣ ಆಚಾರ್ಯ, ಗುರುಕಿರಣರು, ಕಟೀಲ್ ಗಣಪತಿ ಶರಣರು, ಜಯಮಾಲರು, ಚಲನಚಿತ್ರ ರಂಗ, ಸಾಹಿತ್ಯ ಕ್ಷೇತ್ರ ಯಕ್ಷಗಾನ ಕ್ಷೇತ್ರಲು ತುಳುಕಾದ ಬೆಂದಿನ ಮಾಮಲ್ಲ ಮಾತ ಗಣ್ಯರೆಲ್ಲ ನಮ್ಮ ಲೆತ್ತದು ಮೋಕೆಡೆ ಅಕಲ್ನ ಸಾಧನೆ ಗಮನಿಸಾದ ಗಣಿಸಾದ ಅಕಲಿಗೆ ನಮ್ಮ ಪ್ರಶಸ್ತಿ ಕೊರ್ಪುನ ಭಾಗ್ಯ ಈ ತುಳುವರೆಗಳಿಗೆ ತೆಗೆದಿತ್ತದೆ. ಅಂಚಿತಿ ಭಾಗ್ಯ ಪಡೆಯುವ ಇನಿ ನಮ್ಮೊಟ್ಟಿಗೂ ಸೇರ್ತಾರೆ. ನಮ್ಮ ಒಂಜಿ ಲೆಪ್ಪುನು ಮಾನ್ಯತೆ ಕೊರತೆ ಬರ್ತದೆ. ಆ ಪುರಸ್ಕಾರಕ್ಕೆ ಮನ್ನಾ ನನಲಾದ ಗೌರವವನ್ನು ಕೊರ್ರ ಆ ಪುರಸ್ಕಾರ ದೆತೊಂಡ್ರ ನಮ್ಮೊಟ್ಟುಗೊಳ್ಳರಿ ಡಾಕ್ಟರ್ ಲಕ್ಷ್ಮೀಜಿ ಪ್ರಸಾದ್. ಲಕ್ಷ್ಮೀಜಿ ಪ್ರಸಾದ್ ಆರನ ಪುದರ್ ಬಹುಶಃ ಭೂತೋಲಿನ ಪುದರ್ ದೊಡ್ಡದು ನನ ಆರನ ತಪಾದನೆ ಹೊಡಿಚಿ ಕಾಲ ಆಯಿಬೊಕ್ಕ ಕಾಲ ಅರಿದು ಆರ ದೇವರನ ಪಾದ ಸೇರಿಬೊಕ್ಕ ಬಹುಶಃ ಆರಲ್ಲ ಒಂಜಿ ಭೂತ ಅಂತೇಳಿ ಆರೆಲ್ಲ ನಮ್ಮ ನಂಬುವ ಆರೆಲ್ಲ ಗುಡಿ ಕಟ್ಟುವ ದೈವ ದೈವ ಭೂತ ಮಂಡ ಭೂತ ಆರಾಧನೆ ದೈವ ಆರಾಧನೆ ಒಂಜೇ ಅಂತ ನಮ್ಮ ಯೋಚನೆ. ದೈವ ಆರ പേര് ನಮ್ಮಟ್ಟೆ ಅಲಿ ಭೂತನುಲ್ಲ ಕ್ರಿಶ್ಚಿಯನ್ ಭೂತನುಲ್ಲ ಏದೇದೋ ತುಳುಕಾದು ತುಳು ನಾಡುಗಾದು ವೀರಾದಿಗೆ ದೋಷಪಾದು ಐಡ್ದಾವರ ನಾಡಿಗೆ ದೇಶಕ್ಕೆ ಈ ಒಂದು ಸಮಾಜಕ್ಕೆ ಎಟ್ಟೆ ಎಟ್ಟೆ ಕಟ್ಟಿದ್ ಕೊಟ್ಬಿಟ್ಟ ಮಾತ್ರಲ್ಲ ದೈವಲ ಅಂತೀರಿ ಅಂಚಿ ದೈವತ್ತ ದೈವಸ್ಥಾನಕ್ಕೆ ಆಗ ಏರ್ಬೇರೆ ಬಂದ್ಬಿಡ ನಂಬಿಕೆ ಎಂಕಾಣಲ ಉಂಟು ಅಂಚಿತಿ ಡಾಕ್ಟರ್ ಲಕ್ಷ್ಮೀಜಿ ಪ್ರಸಾದ್ ಬಂದಿದ್ದೇನೆ. ಆ ಮಟ್ಟಿಗೂ ನಮ್ಮ ಬೆಂಗಳೂರದ ತುಳುವರೆಗೆ ಒಂದು ಪೆರ್ಮೆ ಉಂಟು ಸರ್. ದಯವಿಟ್ಟು ತುಳು ಭಾಷೆ ಶಾಲೆಯಲ್ಲಿ ಕಲ್ಪಾಟಿಕದ ಭಾಷೆ ಅವರುಂಡ ಅದಕ್ಕೆ ನಮ್ಮ ತುಳುವರೆಗಳು ಸಂಸ್ಥೆ ಹಿಡಿದು ಮಸ್ತ್ ಬಂಗ ಆಗ್ತದೆ ಬೇಲೆ ಮದ್ದದ ಮಾತಾ ಮಿನಿಸ್ಟರ್ ಕೊಡ್ಬೋದು ತೂತ ಚೀಫ್ ಮಿನಿಸ್ಟರ್ ಹಿಡಿದು ಬರ್ತದೆ ಮಾತಾ ಎಜುಕೇಶನ್ ಮಿನಿಸ್ಟರ್ ಬರ್ತದೆ. ಆಮೇಲೆ ಸರ್ಕಾರದ್ದು ಗವರ್ಮೆಂಟ್ ಜೀವೋ ಮಲ್ಪಾದು ಆರ್ಡರ್ ಮಲ್ಪಾದು ಶಾಲೆಯಲ್ಲಿ ತುಳು ಕಲ್ಪೊಲಿ ಇದು ಬಂದು ನಮಗೆ ಆದೇಶ ಮಲ್ಪಾಯಿನట్లు ಬೆಂಗಳೂರದ ತುಳುವರೆ ತುಳು ಅಕಾಡೆಮಿದ ಸದಸ್ಯ ಆದ ಪುನಃ ಆ ಸಂದರ್ಭ ಯಾರಾದಿತ್ತೆ ನಿಮ್ಮ ಮಾತ ಮೊದಲ ಮಾತ ಸಹಕಾರ ಆ ಕೆಲಸ ಆಡಿದೆ. ಬೆಂಗಳೂರದ ತುಳುವೆರಡದವರ ತುಳುನಾಡಿನ ತುಳು ಕಲ್ಪಾಟಿಗೆ ಆಗ್ತದೆ ಒಂದು ಮಾತ್ರಲ್ಲ ನೆನಪು ದೇವಳು ಅದಕ್ಕೆ ಇರೇ ಗೊತ್ತುಂಡಾಯ್ತು ವಿಚಾರ ಎಂಚಾಂದು ಅಂಚಾದ ಆಂಡ ಆ ಪುಸ್ತಕ ಪ್ರಿಂಟ್ ಆದ್ರೆ ತೊಂದರೆ ಇರ್ತದೆ. ನಮ್ಮವೇ ಹರೀಶ್ ಗೌಡರು ಅಡ್ಡಗಾರದಿದ್ದೇವೆ ಅಡೆ ಒಂದು ಜಗಳ ಮದ್ದದ್ದು ಕುಲ್ಲುದು ಅವೇ ಪಠ್ಯ ಪುಸ್ತಕ ಆರ್ಡರ್ ಮಾಡಿ ಮುದ್ರಣ ಮಲ್ಪ ಅವರ ಫೋನಾಗ ತೊಂದರೆ ಬರ್ತದೆ. ಏನು ಮಲ್ಪೇರು ಬಜೆಟ್ ಉಂಡು ದಾದ ಕತೆ ಇಂಚಾಂದು ಅವಾಗ ಡಾಕ್ಟರ್ ವಿ ಎಸ್ ಆಚಾರ್ಯ ನಮ್ಮ ಬೇರೆ ಶಿಕ್ಷಣ ಸಚಿವರು ಅಪಗದ ಶಿಕ್ಷಣ ಸಚಿವರು ಅವರ ಹರಡಲ ಹೋದ ರಂದದ್ದು ಬರ್ತದೆ ಹರಡ ಜಗಳ ಬರ್ತದೆ ದುಡ್ಡು ಸ್ಯಾಂಕ್ಷನ್ ಮಲ್ಪಾರ್ದು ಅಲ್ಲಿ ಧರಣಿ ಕುಲ್ಲುದು ಒಂಬ ಗಂಟೆಗೆ ಪ್ರಿಂಟಿಂಗ್ ಆರ್ಡರ್ ತಗೊಂಬೋದು ಮಣಿಪಾಲ್ ಪ್ರೆಸಿಡೆಂಟ್ ಪ್ರಿಂಟಿಂಗ್ ಮಲ್ಪಾರ್ದು ತುಳು ಅಕಾಡೆಮಿ ಸದಸ್ಯರು ಕರೆಂಟ್ ತುಂಬುವಂತ ವೆಂಪನಬಹುದು ಶಾಲೆ ಶಾಲೆಗೆ ಊರು ಕೊರಿಯಾ ಕೊರಡಲ ಕಲ್ಪಾವರ ನಮ್ಮ ಮಕ್ಕಳೇ ಗುಂಪು ಬಂದಿದ್ದಾರೆ ಅಡ ಈ ಪಾದಕ ಸೊಲ್ಮೆ ಸಂದಾಯ ಮಾಡ್ಕೊಂಡಿದ್ದ ನಮಸ್ಕಾರ ಮಾಡ್ಕೊಂಡಿದ್ದ ಕ್ರಿಶ್ಚಿಯನ್ ಶಾಲೆದ ಇನಿಯತ್ತು ಅನಿಲ ಅಂಚನೆ ತುಳು ಹೊರಗೂಡ ಕ್ರಿಶ್ಚಿಯನ್ ದಾಖಲವೇ ಮಲ್ಲ ಸ್ಥಾನ ಇದೆ. ಕ್ರಿಶ್ಚಿಯನ್ ದಾಖಲೆ ನಮ್ಮ ಜಾಗ ಕೊಟ್ಟ ಭಾಷೆ ಮಿಷನ್ ದಾಖಲೆ ತುಳುತ್ತ ಭಾಷೆಗೆ ಅಚ್ಚರದ ಕನ್ನಡದ ಲಿಪಿನ ಕೊನಬತ್ತದೆ ತುಳುತ್ತ ಲಿಪಿ ಮಾಯದ ಒಡನೋ ಹೋದು ಓಲೋ ಮೂಲಡಿ ಸೇರೊಂದು ಪುನಗ ತುಳು ಭಾಷೆ ಒಡೆಯೋಡು ತುಳು ಭಾಷೆ ಕ್ರಾಂತಿಕವಾದ ಕೊಡು ಅವು ಲಿಪಿಯಾದ ನಾಲ್ಕು ಜನಕ್ಕೆ ಪಟ್ಟೋಡು ಬಂದು ಆ ಸಂದರ್ಭ ತುಳುಕು ಕನ್ನಡದ ಲಿಪಿನ ಕೊರ್ನಾಕ್ಲು ಭಾಷೆ ಮಿಷನ್ ತಗಲಿ ತುಳುಕು ಡಿಕ್ಷನರಿ ಕೊರ್ನಾಕ್ಲು ಭಾಷೆ ಮಿಷನ್ ತಗಲಿ ಇದೆಲ್ಲ ತುಳು ಭಾಷೆ ಕೂಡ 1986 ತುಳು ಭಾಷೆ ಶಾಲೆಯಲ್ಲಿ ಬ್ರಿಟಿಷರ ಕಾಲಡಿ ಕಲ್ಪ ಹೊಂದಿದ್ದರು 3 ವರ್ಷ ಐದು ಪಕ್ಕ ಮಾಹಿತಿಕೊಂಡು ಜನಕುಲ ಸಹಕಾರ ತಿಕ್ಕದಿಜಾಂಡು ಇದೆಲ್ಲ ಅಂಚನೆ ಅವರ ಬಲ್ಲಿಂದು ಕೂಡ ಅಕಾಡೆಮಿ ಅವರು ಕೆಲವು ಸಂದರ್ಭಿಕವಾದ ಘಟನೆ ನಡೆದ ಅವರ ತುಳು ಕಲ್ಪಾಟಿಗೆ ಅದು ಬರಂಗುಡು ಹೋಗಿದ್ದಾಂಡು ಅವಾಗ ಸರ್ ಈರ್ಲಾಕ ತುಂಬಿದ್ದಾರೆ ಈರ್ನ ಶಾಲೆಯಲ್ಲಿ ತುಳು ಕಲ್ಪಾಯಾರು ಜೋಕಲೆ ಗುಮ್ಮಾಯ್ದು ಕರೆಯಾರು ಪಾಠ ಪುಸ್ತಕ ಈರ ಪ್ರಿಂಟ್ ಬಂದು ಕೊರೆಯಾರು ಸಿರಿ ಬಿಡಿக்கு ಮಲ್ಲ ಒಂದು ಕಿವಿಟಾಗಿದ್ದಾರೆ ಸರ್. ಇರಗೆ ಎಂದ್ಲು ಬೆಂಗಳೂರದ ತುಳುವೇನೆ ತುಳುನಾಡದ ತುಳುವೇನೆ ವಿಶ್ವದ ಮಾತ ತುಳುವೆಲ್ಲ ಇರೇನೆ ನೆನಪು ಮಾಡ್ತೊಂದುಲ್ಲ ಅಂಚನೆ ಇನ್ನಿಂದ ನಮ್ಮ ನನುಟು ನಾನೊಂಜಿ ಜಾವನಿಗಿದ ಕೊಂಡುಕೊಳ್ಳೊಂದುಂಡು ಬಾರಿ ಆಸೆಡು ಕಾತುರಡು ತುಳುನಾಡದ ಅಪ್ಪನ ಪುದರಿನ ನನವರ ಮಮತಾ ಪೂಜಾರಿ ಇಜಂಡ ಸೌಂದರ್ಯ ಐಶ್ವರ್ಯ ರೈ ಇಂಚಿತ್ತಿ ವಿಶ್ವ ಮಾನ್ಯತೆ ಪಡೆಯುವ ಸಾನನ ಗಲಿಸಾದ ಕೊರ್ಪುನಾರು ನಮ್ಮ ಅಕ್ಷತ ಪೂಜಾರಿ ಗೋಳ ಅವರ ಸಾಧ್ಯ ಉಂಟು ಅವರ ಮಸ್ತ್ ಸಾಧನೆಲಿಲ್ಲ. ಈ ಕಿನ್ಯ ಪ್ರಾಯ ರಾಷ್ಟ್ರ ಮಟ್ಟದ ಅಂತಾರಾಷ್ಟ್ರೀಯ ಮಟ್ಟದ ಪುದರ್ ಪಡೆಯಿನ ಪಡೆ ಒಂದು ಪುನಃ ನನನ ಪಡೆಯವರು ಪುನಃ ಪಡೆದು ಅಪ್ಪನ ಕೀರ್ತಿ ಮುಗಲ ಎತ್ತರಗೆ ಎರಸಾದರು ಪುನಃ ಅಕ್ಷರ ಪೂಜಾರಿ ಈ ರೀತಿ ಮೂರು ಜನಕ್ಕೆ ನಮ್ಮ ತುಳು ಒಂದೇ ಅರಗೆ ಉದಯೋನ್ಮತ ಬಲಿಯಂದ್ರ ಕೊರಡು ಬಟ್ ಅವು ಪ್ರೋತ್ಸಾಹದಾಯಕವಾದ ಕೊರೋದಿಲ್ಲ. ನನ್ನ ಒಂಜಾತ್ ವರ್ಷ ಪೋಲಿತ್ತಂತ ಪೋಲಿತ್ತಿರಂತ ನನಲ ಸಾಧನೆ ಹೊಂದಿತ್ತಂತ ಅಂಚತ್ತಿ ಮತ್ತೊಂದು ಮುಗಿತ ಮುಗಿಸಾಯಿನಕ್ಲಿಗೆ ಅದ್ರ ಮಲ್ತಿನ ಕಾಗೆ ಮಲ್ತೊಂದು ಉಪ್ಪುನಗಲಿಗೆ ಅದ್ರ ಮಲ್ತೊಂದು ಉಪ್ಪುನಗೆ ಪ್ರೋತ್ಸಾಹ ಮಲ್ಪೋಡ ಆಯಿನಕ್ಲಿಗೆ ಅದ್ರ ನನಲಕ್ಕಲೆ ಇದೆ ನಿಕ್ಕನ್ನು ಗುರುತಿಸಾದ ಸಮಾಜ ಗುರುತಿಸಾದ ಪೊರ್ಬಾಟಿಗೆ ಬೇರ್ಬೇಕು ನಿಕ್ಕಲೆ ಒಂದು ಉಮೇದು ಕೊರೋಸರ ಕೊರೋದಿಲ್ಲ. ನಿಕ್ಕಲು ಒಪ್ಪೊಂದು ಬರ್ತೇನೆ ಸೊನ್ನೆ ಸಂದಾಯ ಮತ್ತೊಂದಿಲ್ಲ. ಈ ಇಂಚಿ ಮಾಮಲ್ಲ ಜನಕುಲ್ನ ಒಂಜಿ ಸನ್ಮಾನ ಪತ್ರೋಲಿನಿ ಸಮಾನಾಧಿಕದೋಲಿನಿ ನಮ್ಮ ಇತ್ತೆ ಅಕ್ಲನ ದುಂಬು ಅಕ್ಲನ ಎದುರು ಕುಲ್ಲಾದು ಓದರುಂಟು. ಅವೇನು ನಮ್ಮ ಸಂಘದ ಅತ್ಯಂತ ಪ್ರಭಾವಿ ಒಕ್ಕ ಎಡ್ಡೆ ತುಳುವರ ಸಂಸ್ಥೆಗೋಸ್ಕರ ಮಸ್ತ್ ಬೆನ್ನಿ ಮಾಡ್ತಿದ್ದ ರಜತೋತ್ಸವವನ್ನು ಆಚರಿಸಾಯನ ಎಡ್ಡೆ ಸಕ್ರಿಯ ಅಧ್ಯಕ್ಷರೇ ಇತರ ಉಮೇದುಡುಪುನ ಶ್ರೀ ಕೆ ನಡಿಗೇರಿ ಮಿತ್ತು ಬರ್ತದೆ. ದಯನೀದೆ ಡಾಕ್ಟರ್ ಲಕ್ಷ್ಮೀ ಜಿ ಪ್ರಸಾದ್ ಅವರ ಮಾನಾದಿಗೆ ದೋಲಿನ ಹೋದೋಡು ಅಡಿಗೆರು ಹೋಲಿಂತಿದ್ದಾರಲ್ಲ ದಯದಿದ್ದು ಬರೋಡು ಇದೆ. ವಿಶ್ವ ತುಳುವರ ಆಯನದ ಸಂಚಾಲಕರೇ ಆದ ಆದುಪುನ ಅಡಿಗೆರೆ ಕೆ ನಡಿಗೆರೆ ದಯದಿದ್ದು ವೇದಿಕೆಗೆ ಬಂದಿದೆ. ಡಾಕ್ಟರ್ ಲಕ್ಷ್ಮೀ ಮೇಡಮ್ ಇದು ಆ ಮಾನವೀಯದ ರದ್ದುಗಡೆ ಅಲಂಕರಿಸಾವಡು ಅರನಲ್ಲಿ ಕುಲ್ಲಾವಡು ಕೆ ನಡಿಗೆರೆ ದಯದಿದ್ದು ಬರ್ತದೆ. ನಮ್ಮ ತುಳುವರೆಯಿಂದಲೂ immediate past president ಆದಿತ್ತಿನ ರಜತೋತ್ಸವ ಮಲ್ತಿನಂಚಿನ ಬೆಂಗಳೂರಿನ ಮಾತಾ ಸಂಘ ಸಂಸ್ಥೆಗಳ ತನ್ನನ್ನು ಗುರುತಿಸ ಹೊಂದಿತ್ತಿನ ಅದ್ಭುತ ಒಂದು ಪ್ರತಿಭೆ ಡಾಕ್ಟರ್ ನಮ್ಮ ಕೆ ನಡಿಗೆರೆ ಅವರು ಅರೆಬೆಟ್ಟ ಪ್ರಶಸ್ತಿಗಳ ಪುರಸ್ಕರಿದ್ದಾರೆ. ಅಂಚಿತ ಅಡಿಗೆರೆ ಇಂತೆ ಲಕ್ಷ್ಮೀಜಿ ಪ್ರಸಾದ್ ಬಗ್ಗೆ ಮಾನಾದಿಗೆ ನೋದೋರೆ. ತುಳುವರಿಗಳು Bengaluru doctor Lakshmi V doctor Lakshmiji Prasad ಮೇರೆಗೆ ಬಲಿಯೇಂದ್ರ ಪುರಸ್ಕಾರ. ಗಣಮಾನ್ಯರೇ, ಕಾಸರಗೋಡು ಜಿಲ್ಲೆಯ ಪುಣ್ಯದ ಪ್ರಾಕಡೆ ಉದ್ಯಂತರದ ನಾಡೆಂದು ಪುಗರ್ತೇನೆ ಪಡೆದಿದ್ದರು. ಅವಳಿದೆಲ್ಲ ಹೆಚ್ಚಾದ ಅಲ್ಪದ ಹವಿಕ ಸಮಾಜದಗಳು ಭಾರಿ ಮಾನಾನಿಗೆ ತಗಳು ಮಾತಾಲಿಕೆರು ಅಂಚಿತ ಜಾಗೃತಿ ಕೊಳಿಯವರುಡು ಆರನ ಜನ್ಮ ಆಂಡ. ಈ ಶ್ರೀ ಗೋವಿಂದ ಪ್ರಸಾದರನ್ನು ಮದಿಮೆಯಾತು ಬದುಕದ ರಥನು ಸಾಗವಂತುಳ್ಳಾರ. ಈರನ ಕಟ್ಪಾಡಿ ಕೆರೆನೆ ಊರು ಉಜಿರೆ ಕುಡ್ಲ ಅತ್ತಂತೆ ಪದವಿ ಡಾಕ್ಟರ್ ಪದವಿಯು ಮುಕ್ತ ವಿಶ್ವವಿದ್ಯಾನಿಲಯ, ಹಂಪಿ ಕನ್ನಡ ವಿಶ್ವವಿದ್ಯಾನಿಲಯ, ಕುಪ್ಪಂ ದ್ರವಿಡಿಯಂ ವಿದ್ಯಾಲಯ ಇಂಚ ಇಂಚ ಜಾಗಲೆಡ್ದು ಮುಗಿಪಾಯರು. ಈರೇನು ಕಿಂಜ ಪ್ರಾಯಡೆ ನಾಟಕ ನೃತ್ಯಲೆಡು ಮನಸ್ಸಿತ್ತುಂಡು. ಈರೆ ಪಂಚಲೆಕ್ಕೋ ಕೊಂಜ ಅವಧಿಗಳನ್ನ ಬೊಣ್ಯ ಮಾತ್ರ ಅತ್ತಂದೆ ಬಗಲ್ದು ದಾದಾಂಡಲ ಮಲ್ಲ ಬೆನಿ ಕುದರೆ ಮಲ್ಕೊಡೊಂದು ಬಯಕುನಗ ಈರನ ಕಂಡೆನೇರು ಶ್ರೀ ಗೋವಿಂದ ಪ್ರಸಾದರು ಬೆರಿಸಾಯಗು ಎಮ್ಮೆ ಮಲ್ತದು ಬೇತೆ ಬೇತೆ ಪಟ್ಟ ಪದವಿಯನ್ನು ಬೊಟ್ಟೆ ಒಪ್ಪಿಯರು. ತುಳುನಾಡದ ಭೂತಲಿನ ಬೆರಿಪತ್ತೊಂದು ಈರ್ ಬಿದಾಡಿಯರು. ತುಳುನಾಡ ಭೂತಲನ ಅದ್ಭುತ ಜಗತ್ತದ ಪ್ರಪಂಚಗಳು ತೋಜಾವಂದುಲ್ಲಾರೆ. ಸಾರೆಗಳ ಹೆಚ್ಚಾದ ಭೂತಲು ಉಲ್ಲಾಂದು ಅವೆಗಳನ್ನ ನಾಡೊಂದು ಊರೂರು ಬನ ತಾನ ಕಂಡ ಬಿತ್ತಿಲ್ ಬೈಲೆ ಗುತ್ತುಲೆನ ಒಮ್ಮೆ ತಿರ್ಗೊಂತು ದೊಂಬು ಬರ್ಸ ಚಳಿ ಇಳ್ಳು ಪಗಲಿಂದ ತೂವಂತೆ ವಾ ಸುಖ ಸ್ವರ್ಗಲ ಇಲ್ಲಂತೆ ಉಳ್ಳಂತೆ ಇನಿಕ್ಲ ಹೊಣೆವಂತುಳ್ಳಾರೆ. ನಾಲ್ ಜನಕ್ಲೆನ ನಂಜಿ ನೆರ್ಪಡೆ ಒಂಜಿ ಉರಿಕಾರಿಯರು ಬಲಿಯಾಂಡಲ ತುಳುನಾಡದ ಸಿರಿನ ಲೆಕ್ಕ ಎದುರುಂತದ್ದು ಪುಣೆನಗ ಹೊರರ ಒಂದು ಮಾತು ದಾಯಗಾಂತ ಪಟ್ಟು ಓಡಿದಕ್ಕಲ ಆಂಡಲ ದೇವರನ್ನ ಹಿರಿಯಕಲನ ಕುಟುಂಬಸ್ಥರನ್ನ ಜನಕುಲೆನ ಆಶೀರ್ವಾದಗಳು ಇನಿ ಎಂಕುಲೆನ ಪುರಸ್ಕಾರ ಪಡೆಯರ ಬತ್ತಿನವು ಎಂಕನ ಒಂಜಿ ಪುಣ್ಯ ಅವಕಾಶ ಅಂದೇ ಪಡಲಾಕೊಂಡು. ಊರು ಅಪ್ಪೆ ಅಮ್ಮೇರು ಹುಟ್ಟಿನ ಬೊಗ್ಗಿನ ಇಲ್ಲಿಗೆ ಪೆರ್ಮೆಯಾಯಿನ ಕುಲದೀಪಕಿಯಾಯಿನ ಮಾಮಲ್ಲ ಸಂಶೋಧಕಿರು. ಈ ಇತಿಹಾಸ ತಜ್ಞಿಯಾತು ಸಂಶೋಧನಾ ಮತ್ತೊಂದು ತುಳು ಕನ್ನಡ ಹವ್ಯಾಕ ಸಾಹಿತಿಯಾತು ತುಳುನಾಡ ದೇವನ ಪುದರು ಐತಿಹ್ಯವನ್ನು ತೇರಿದ ತೆರಿಪ ಒಂದು ಮಸ್ತ್ ಶೈಕ್ಷಣಿಕ ಬುಲೆವರು ಬರವಣಿಗೆಯನ್ನು ಬರಿವೊಂದು ಅವೇನ ಬಂಗೋಡು ಜನಕುಲೆಯನ್ನು ಮುಟ್ಟಾವನ ಗ್ರಂಥಗಳೆಡೆ ಕುಲ್ಲರಿ ಕೊಡುವಂತ ಮೈಪನ ಹಿರ್ಮೆನ ಹಾಕೊಂಡು ಅತ್ತೆ ಅತ್ತಂದೆ ಒರಿ ಶಿಕ್ಷಕಿಯಾದ ಎಟ್ಟೆ ಕೀರ್ತಿ ಪಡೆವಂತು ಸಾಹಿತಿ ಸಂಶೋಧಕಿಯಾದ ಪುಣೆಮಾಟಿಗೆದ ಜವನ ನೆನೆ ನನಗ ಒಂಜಿ ಪೊಂಜವನಿಗೆ ಈ ಶಿಕ್ಷಕಿಯಾದ ಎಟ್ಟೆ ಕೀರ್ತಿ ಪಡೆವಳು ಸಾಹಿತಿ ಸಂಶೋಧಕಿಯಾದ ಕಟ್ಟುಪಾಡದ ಸಮಾಜವನ್ನು ಬರೋಣ ಎದುರು ಪಾಡುವಂತು ಇಂಚಲ ಗೆಂದಿಯರ ಎಂಚ ಸಾಧ್ಯ ಅಂದು ಸೋಜಿಗೊಲ ಆವಂತೆ ಪೂಜಿ ನನ್ನ ದುಂಬುಗು ದಾದ ಮಾಲ್ತ ಮಲ್ಪುರಂದು ಕಾದೊಂದು ಕುಕ್ಕನಕನೆ ಕಾತರಿಕುಲ ಆವಂತುಂಡು. ಈರನ ಅಪ್ಪೆ ಶ್ರೀಮತಿ ವಾರಾಣಸಿ ಸರಸ್ವತಿ ಅಮ್ಮ ಅಮ್ಮೇರೆ ದಿವಂಗತ ವೇದಮೂರ್ತಿ ನಾರಾಯಣ ಭಟ್ರು ವಾರಾಣಸಿ ಮುಖಿನ ಕುದರ್ತ ಶಾಶ್ವತವಾದ ಮರೆವು ಲೆಕ್ಕ ಮಲ್ಸರು. ಕೆ ಪತ್ತಿನಾರೆಗ್ ಪೆರ್ಮೆ ಮಗೆ ಅರವಿಂದಗ್ ಮೋಕೆದಪ್ಪೆ ತಾದಿ ತೋಜಾಪೆ ಗುರುವಾದ ಅಮ್ಮ ಆದ ಬದುಕು ಕಟ್ಟೊಂದುಲ್ಲಾರ. ಈರನ ಕುಲಭಾಷೆಯಾಯಿನ ಅವಿಕನ್ನಡುಡು ಸುಬ್ಬಿ ಇಂಗ್ಲಿಷ್ ಕಲ್ತದು ಪಂಪಿ ನಾಟಕ ಸುರುತ್ತ ಹಗ್ಗಕ್ಕೆ ನಾಟಕ ಪಂಪಿ ಪೆರ್ಮೆ ಪಡೆವಂದು ಆ ಭಾಷೆಗಳ ಮಾನದಿಗೆ ಕೊನೆ ಕೊಡ್ತಾರೆ. ಈರನ ಸಂಶೋಧನೆ ಈರೆಗೆ ಕುದರ್ ಕೊರಿಂಡಲ ಬೋಡನಾಥ ಬೇನೆ ಪಣವು ಕೊಡ್ತುಲೇನೆ ಖರ್ಚು ಮಾಲ್ತಿಂಡಲ ಚದಿ ಬುಡಂದಿ ಗಟ್ಟಿ ಕೊಂಜ ಒಂದು ಸ್ಥಾಪಿತ ಮತ್ತೊಂದು ಪುನಗ ಎಂಗಳಿಗೆ ಜಿಂಜ ಖುಷಿ ಕೊಟ್ಕೊಂಡು ತುಳು ಅಪ್ಪನ ಮೋಕೆದ ಓ ಬಾಲೆ ಲಕ್ಷ್ಮಿಯ ಕೆರೆ. ಈರು ಸುಮಾರು ಕೃತಿ ರಚನೆ ಸಾಹಿತ್ಯ ಸಂಶೋಧನೆ ಗ್ರಂಥಗಳನ್ನು ಪ್ರಕಟ ಮಲ್ತೊಂದುಲ್ಲಾರು. ತುಳು ಸಂಶೋಧನೆ ಕಾತು ರಡ್ ಡಾಕ್ಟರೇಟ್ ಪಡೆದ ಸುರುತ ಕೊಂಜವು ಈರುಂದು ಪಡೆದ ಸಂತಸ ಉಂಟು. ಬೇರೆ ಬೇರೆ ವಿಶ್ವವಿದ್ಯಾಲಯಗಳು ಅಕಾಡೆಮಿಗಳು ಸಭೆಗಳು ಈರಿನ ಪಾಂಡಿತ್ಯಪೂರ್ಣ ಪ್ರಬಂಧ ಮಂಡನೆ ಭಾಷಣಗಳನ್ನು ಮತ್ತೊಂದು ಈರಿನ ಅಗಾಧ ಜ್ಞಾನವನ್ನು ಪ್ರಕಟಿಸವಂದುಳ್ಳಾರು. ತುಳು ಕನ್ನಡ ಪತ್ರಿಕೆಗಳು ಲೆಕ್ಕದಾಂತಿನಾಥ ಬರವಳಿನ ಬರವೊಂದು ಪುನಃ ಈರಿನ ಪ್ರತಿಭೆಯನ್ನು ತುಂಡ ಅಸಾಧಾರಣದಾರ ಈರಿಂದು ಪಂಡಿತ ಅಚ್ಚರಿ ಹಾಕೊಂಡು ಈರ ಸಾಧನೆಯನ್ನು ಗಮನಿಸಾದ ಶೈಕ್ಷಣಿಕವಾದ 2 ಡಾಕ್ಟರೇಟ್, ಜಯಪ್ರಕಾಶ್ ನಾರಾಯಣ ಮಹಿಳಾ ರತ್ನ, ಕರ್ನಾಟಕ ಭೂಷಣ, ಕಲಾಜ್ಯೋತಿ, ತುಳುವೆರೆ ಆಯನಟ ಸನ್ಮಾನ, ಕಾವ್ಯಶ್ರೀ ಪ್ರಶಸ್ತಿ, ಕರ್ನಾಟಕ ಸರ್ಕಾರದ ಆದರ್ಶ ಶಿಕ್ಷಕ ಪ್ರಶಸ್ತಿ, ಕರ್ನಾಟಕ ಜಾನಪದ ರತ್ನ ಇಂಚಿತಿ ಜಿಂಜ ಪ್ರತಿಷ್ಠಿತ ಪ್ರಶಸ್ತಿಗಳು ಈರಿನ ಮೂಡಿ ಗಡಲದುಂಡು. ಈರಿನ ಸಾಧನೆಯನ್ನು ಗಮನಿಸಾದ ತುಳುವರಿಗೆ ಬ್ಯಾಂಗ್ಳೂರು ರಿಜಿಸ್ಟರ್ಡ್ ಎಂಕುಲು ಬಲಿಯೇಂದ್ರ ಪುರಸ್ಕಾರ 2014 ಮುಂದೆ ಈರೆಗೆ ಸಂದಾದ ಈರನ ಮಾತ ಕಜ್ಜೊಲ್ಲ ನನ್ನ ತಾತ 4 ದಿಕ್ಕಗಳ ಪರಡದು ಈರಿನ ಮನ ನೆಮ್ಮದಿಲ್ಲ ಉಮೇದಿಲ್ಲ ಹೆಚ್ಚಾವಡೆ. ಈರಿನ ಕುಟುಂಬದ ಕಡೆಲ್ಲ ಈರಕ್ಕೆ ಬಯಕಿನ ಮಾತಲ ತಿಕ್ಕಡನ್ನು ಪಡೆದು ತುಳುನಾಡದ ಮಾತ ದೈವ ದೇವರನ್ನ ನಟ್ಟೊಂದು ಈ ಮಾನಾದಿಗನ ಓಲೆನ ಸಂದಾಯ ಮಾಲ್ತೊಂದುಳ್ಳ ಉಡಲ್ದಿಂಗಿನ ಸೊಲ್ಮೇಲು ವಿಜಯಕುಮಾರ್ ಕುಲಶೇಖರ್ ಕುರ್ಕಾರ್ ಕಾರ್ಯಕಾರಿ ಸಮಿತಿ ಶ್ರೀಮತಿ ಚಂದ್ರಶೇಖರ್ ಮುಖ್ಯ ಕಾರ್ಯಕರ್ತರು. ಬಲಿಯೇಂದ್ರ ಪುರಸ್ಕಾರವನ್ನು ಪಡೆಯವರು ಶ್ರೀ ಫ್ರಾಂಕ್ ಹಿಲಾರಿ ಡಿಸೋಜ. ಆರೆ ಗದ್ದುಗಡೆ ಮಾನಗದ ಗದ್ದುಗಡೆಯಲ್ಲಿ ಉಲ್ಲಡಿ ಬಾಕಿದ ಗಣಮಾನ್ಯರು ಆಸನದ ಸ್ವೀಕಾರ ಮಾಡಿದ್ರೆ ಆರ್ನೆಲ್ಲ ಒಂದು 10 ನಿಮಿಷ 5 ನಿಮಿಷ ಓದರುಂಟು ತಾಯಿ ಮಾರು ಬೇರೆ ಫುಲ್ಲೆ ಆರು ಗದ್ದುಗಡೆ ಅರಸರಾದ ಮೆರವಡಿ ಬಲಿಯೇಂದ್ರ ಪುರಸ್ಕಾರ ಬಲಿಯೇಂದ್ರ ಬರ್ತದೆ ನಮ್ಮನ್ನು ಇಂಥ ಪರಕೆ ಸಂದಾಯ ಬರ್ತದ ಆರು ಬರ್ತದೆ ಬಲಿಯೇಂದ್ರ ನಮಗೆ ಆಶೀರ್ವಾದ ಬರ್ತದೆ ಪುನಃ ಬಲಿಯೇಂದ್ರನ ಸ್ವರೂಪಡು ಫ್ರಾಂಕರನ್ನು ತೂಕ ಮತ್ತೆ ಅವನ ಫ್ರಾಂಕ್ ಹಿಲಾರಿ ಡಿಸೋಜರನ್ನ ಮಾನವಲಿಗದ ಹೋಲೆಯಲ್ಲಿ ನಮ್ಮ ಒತ್ತು ಕಾರ್ಯಕರ್ತರಾಗಿನ ನುರಿತ ಕೊಟ್ಟ ಕಡುಬುಕರ್ನ ಚಂದ್ರಸಣ್ಣೆ ಸೋನಾ ಸಾರಿ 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 ಕೇವಲ ಮಾಮೂಲಾದ 6ನೇ ತಾರೀಕಿಗೆ ಈ ಸೋನಾ ಕ್ಯಾರೆಕ್ಟರ್ಸ್ ಹೇಳ್ತಾರೆ. ಸೋನಾ ಕ್ಯಾರೆಕ್ಟರ್ಸ್ ಓದಿತ್ತಲ್ಲ ದಯದಿದ್ದು ಎದುರು ಬಂದು ಕುಲ್ಲೋಡು ಆ ಪಿದಾಯಿತ್ತಲ್ಲ ದಯದಿದ್ದು ಎದುರು ಬಂದು ಕುಲ್ಲೋಡು ಮುಗ್ಲಗೆ ಮುಂಚೆನಕ್ಕೆ ಸನ್ಮಾನ ಮಾನದಿಗೆ ಆಗಬೇಕ ಎಂದ್ರಲ್ಲ ಕಿಂಚಿತ್ ಒಂದು ಸನ್ಮಾನವನ್ನು ಕೊಡುವುದು ನಮ್ಮ ಕಾರ್ಯಂತೆಲ್ಲ ಗುರುಕಾರಲ್ಲ ಆಲೋಚನೆ ಮತ್ತು ದಯದಿದ್ದು ಆರ್ಲ ಬಂದು ಎದುರು ಕೊಲ್ಲೋಡು ಆರ್ನ ಮಾನಾದಿಗೆ ದೋಲೇನೆ ಚಂದ್ರಾಸ ಎಸ್ ಆ ರೀತಿ ಓದುವುದು. ತುಳುವಪ್ಪಗೆ ನಮಸ್ಕಾರ ಮಾಡ್ತವರು ತುಳುವರೆಂಬ ಬ್ಯಾಂಗ್ಳೂರು ಶ್ರೀ ಫ್ರಾಂಕ್ ಹಿಲೇರಿ ಡಿಸೋಜ ಬಲೇಂದ್ರ ಪುರಸ್ಕಾರ ಕೊರತು ಸಂದಾಯನ ಸಮ್ಮಾನ ದೋಲೆ ಗಣಮಾನ್ಯರೇ ಸತ್ಯ ಧರ್ಮಗಳಿಗೆ ನಿಲೆಯಾದ ಪ್ರಕೃತಿ ತಂಬ ಕೊರಳು ಕಂಡದ ಬೋಲ್ತೆದ ಆರ್ವ ಪಂಪಿಸಿ ಪುಣ್ಯ ಭೂಮಿಡು ಶ್ರೀ ಡೊಮಿನಿಕ್ ಡಿಸೋಜ ಬೊಕ್ಕ ಶ್ರೀಮತಿ ಎವಿನ್ ವೇಗ ದಂಪತಿನ 5 ಜನ ಜೋಕ್ಲೇರು ಸುರುತರಾದ 3 4 1956 ಈರು ಜನ್ಮ ಪಡೆಯರು. ಒರಿ ಸಾಧಕರಾದ ಸೊತ್ತುಡ್ಲ ಜಾಸ್ತಿ ಜನಕುಲಿನ ಕಲಸೋಣಿನ ಪುಟ್ಟಿನ ಊರುಡೆ ಸುರುತ ಸುರುತ ಬರವು ಬರವು ಸರವು ಮಲ್ತದ್ದು ಪುತ್ತೂರು ಫಿಲೋಮಿನಾ ಕಾಲೇಜು ಮೈಸೂರು ಸಂತ ಜೋಸೆಫ್ ಕಾಲೇಜು ಪದವಿಯನ್ನು ಪಡೆದು ಬುಡದಿ ಗ್ರೇಟರ್ ರೋಡ್ರಿಗಸ್ ಬೊಕ್ಕ ಮಗ ಬೇಕನೊಟ್ಟಿಗೆ ಮಧ್ಯಾಂತರ ಬದುಕಟ್ಟೊಂಡರು. ಮಧ್ಯಾಂತರ 22 ವರ್ಷ ಮಾಸ್ಟರ್ ಅದು ಬಂಡವಾಳ 4 ವರ್ಷ ಬೆಂದದು 2007 ಇಸ್ವಿಯಲ್ಲಿ ಕುಡ್ಲದ ಪಂಪೆ ಸ್ಕೂಲ್ ಮುಖ್ಯ ಗುರುಕಲಾದ ಕಲ್ಪತ್ತದ ಕಲ್ಪನಕಲಿನ ಬದುಕಟ್ಟುವ ಪಾಠ ಮತ್ತೊಂದಿಲ್ಲ. ಓ ನಿಷ್ಠಾವಂತ ಸ್ನೇಹಿತರ ಮಲ್ಲ ಗುರುಕುಲೆ ಶಾಲೆದ ಆಡಳಿತ ಮಂಡಳಿ ಶಿಕ್ಷಣ ಇಲಾಖೆಯ ಸೂಚನೆಯನ್ನು ಗಮನದಿಂದ ಜಾರಿ ಮತ್ತೊಂದು ಕಲ್ಪನಕಲಿನ ಕಲ್ಪನಕಲಿನ ಜೋಕಲಿನ ಪೋಷಕರನ್ನ ಗೌರವಗಳ ಸಲ್ಲೊಂದು ಶಾಲೆಯ ಬೇತೆ ಬೇತೆ ರೀತಿಯ ಕಲ್ಪಾಟಿಗೆದ ಒಟ್ಟಿಗೆ ಜೋಕಲಿನ ಮಾತಾ ರೀತಿಯ ಏಳಿಗೆ ಒಡೆತಿಲ್ಲ ಏರ್ಪಡೆಯನ್ನು ಮತ್ತೊಂದು ಪಂತುಳು ಪರಕೋಪು ಬರಸಿರಿ ಸಾಹಿತ್ಯಕ್ಕೆ ಉಮೇದು ಕೊಡೋದು ಪ್ರವಾಸಗಳನ್ನು ಮಲ್ಪ ಒಂದು ಸರ್ಕಾರದ ತಿಕ್ಕುಡ ಸವಲತ್ತನ್ನು ಕೊರ್ಪ ಒಂದು ಏರು ಬೆನ್ನುಪ್ಪನ ಸಂಸ್ಥೆಗೆ ಎಡ್ಡೆಪ್ಪನಲ್ಲ ಸಮಾಜಕ್ಕೆ ಎಡ್ಡೆಪ್ಪನಲ್ಲ ಮತ್ತೊಂದು ಮನಸ್ಸು ಭಾರಿ ಸಂತೋಷ ಕೊರೊಂದುಂಡು. ಓ ಯಶಸ್ವಿ ಸಂಘಟನೆ ಗುರುಕುಲೆ ಈರನ ಸದ್ಗುಣವನ್ನು ತೂದು ಈರನ ಮುತ್ತಾಲಿಕೆ ಮಸ್ತು ಕೂಟ ಸಂಘಲು ಲೋಕಲು ಸಹಾಯ ಮಲ್ಪುಲೆಕ ಆವೊಂದುಂಡು. ಶಾಂತಿ ಪಾಲನಾ ಸಮಿತಿ ಈರನ ಪಾಲು ಭಾರಿ ಮಲ್ಲವು ಅತ್ತಂದೆ ತುಳು ಮೋಕರ್ದಾರೆ ಪಂಪೆ ಸ್ಕೂಲ್ ತುಳುನಾಡಿಗೆ ಒಂಜಿ ಮಾದರಿಯಾದ ನಿಲಿತ ತುಳುವರನ ಅಪ್ಪೆ ಭಾಷೆಯನ್ನು ಕುಲಪಾಯ ಎಸ್.ಎಲ್.ಸಿ ಜೋಕುಲು ತುಳು ಕಲ್ತದ್ದು ಪರೀಕ್ಷೆ ಬರೆದು ಪಾಸಾದು ತುಳುತುನನ್ನು ಮೆರೆದು ಭಾರಿ ಗೌರವವನ್ನು ಪಡೆಯೊಂದಾರು. ತುಳುಪ್ಪನ ಮೋಕ್ಯದ ಬಲವೋ ಫ್ರಾಂಕಿ ಇಲ್ಲರ ಡಿಸೋಜ ಸಾರ್ ಈರನ ರಾತ್ರಿ ಪಾಗೆಲ್ಲ ಆಸೆ ತಾಂದಿನ ಬೇಳೆ ದಿಂಜ ಪ್ರಶಸ್ತಿ ಮಾನದಿಗೆ ಸನ್ಮಾನವು ಸಂದದ್ದು ಅತ್ಯುತ್ತಮ ಶಿಕ್ಷಕ ಪ್ರಶಸ್ತಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಸನ್ಮಾನ ಶಿಕ್ಷಕ ಸಂಘದ ಸನ್ಮಾನ ಕುಡ್ಲದ ಬಿಸಪ್ಪರಡ ಸನ್ಮಾನವನ್ನು ಅತ್ತಂದೆ ಬೇತೆ ಬೇತೆ ಕೋಡಿಲೆ ಸಂದರ್ಭ ಸರಿಯಾದ ಮಾನದಿಗಳನ್ನು ಈರು ಪಡೆಯುವುದೇ ಉಳ್ಳ. ಅತಿ ಮುಖ್ಯವಾದ ಈರನ ತುಳು ಮೋಕೆಯನ್ನು ಆಚರಣೆ ಕೊನೆ ಬೇದಿ ಪೆರ್ಮೆಯನ್ನು ಗಮನಿಸೋದು ಈರನ ಶಾಲೆಯ ತುಳು ಕಲ್ಪನೆಯನ್ನು ಮಲ್ಪವನ್ನು ಗಮನಿಸೋದು ತುಳುವರೆಂಕುಲು ಬ್ಯಾಂಗ್ಳೂರು ರಿಜಿಸ್ಟರ್ಡ್ ಎಂಕುಲು ಲೋಕಪ್ರಸಿದ್ಧ ಬಲಿಯೇಂದ್ರ ಪುರಸ್ಕಾರ 2014 ಮುಂದೆ ಈರೇ ಸಂತಾದ ಹೆಮ್ಮೆ ಪಡೋದಿಲ್ಲ. ಈರೇ ಸೇವೆ ನಲನಾದ ಎಷ್ಟವಾಡು ಈರಗಳ ಈರನ ಕುಟುಂಬದ ಮನ ನೆಮ್ಮದಿ ಸೌಖ್ಯ ಸಿಕ್ಕ ತುಳುನಾಡದ ಮಾತು ನಂಬುಗಳು ಈರೆ ಇಂಬ ಈರು ನಂಬುದು ಬಂದು ಪ್ರೇಮಮೂರ್ತಿ ಈರನ ಬೆರಿಸಾಗಿ ಎಪ್ಪಲ ಇತ್ತೊಂದು ಕಾರ್ಯಕ್ರಮಗಳು ನಟ್ಟೊಂದು ಈ ಮಾನವರಿಗೆ ವೇದಿಕೆ ಮೇಲೆ ಪೂಜಾದ ಮಾತಾ ವಿಚಾರ ಪಂಡಿತೇನೆ ಇದು ಅಮೃತ ಹಾಕೊಂಡು ತಾರೀಕು 6 11 2016 ಐತಾದ್ರೆ ನಡೆದಿನ ಬಲಿಯೇಂದ್ರ ಪರ್ವದ ಪುರುಷರು ಕುಮಾರಿ ಅಕ್ಷತಾ ಪೂಜಾರಿ ಗೋಡ ಬಲಿಯೇಂದ್ರ ಪುರಸ್ಕಾರ ಗುರುತು ತಂದಾಯಿನ ಸಮ್ಮಾನ. ಗಣಮಾನಿಗೆ ತುಳುನಾಡು ವಿಸ್ಮಯರುಡೆ ನೆಲೆ ನೆಲೆ ತುಳುವಪ್ಪೆನ ಬಂಜೀರ್ದ ಪುಟ್ಟಿನ ಮಾತ ಊರು ಮಹಿಮೆ ಪಡುವಂತೆ ಈ ಭೂಮಿಗೆ ಜಪ್ಪು ಆಂಡ I ಕೆಲವೇ ತುಳುವಪ್ಪೆನ ಉಗಾತಿನ ಮೆರೆ ಬಂದೆ ಬತ್ತದ ಬರಂದಿಲ್ಲ. ಈ ರೀತಿ ಬತ್ತಿನ ಜತ್ತಿನ ಕಾರ್ಕಳ ತಾಲೂಕದ ಗೋಳಕೋಡು ಹೊಸಮನೆ ಇಲ್ಲದ ತಾರೀಕು 8 8 1987 ಶ್ರೀ ಭೋಜ ಪೂಜಾರಿ ಬೊಕ್ಕ ಶ್ರೀಮತಿ ಭೋಜ ಪೂಜಾರಿ ಮೋಪಿನ ತೀರ್ಥ ಮಗಲಾದ ಕುಮಾರಿ ಅಕ್ಷತಾ ಪೂಜಾರಿ ಮೇಲೆ ಪ್ರಾಥಮಿಕ ಪ್ರೌಢಶಾಲೆ ಪದವಿ ಪೂರ್ವ ವಿದ್ಯಾಭ್ಯಾಸವನ್ನು ಗೋಲ್ಮಂಡ್ ಪದವಿ ASN college ಧರ್ಮಮಧ್ಯ ಕಾಲೇಜು ನಿಟ್ಲೆ ಬೊಕ್ಕ ಸ್ನಾನದ ಪದವಿಯನ್ನು ಆಳ್ವ ಮೂಡಬಿದ್ರೆ ಕಾಲೇಜು ಬಂದಿದ್ದೇನೆ. ಗೊಬ್ಬುಗಾದ ಜತ್ತಿದ ಗೊಬ್ಬರ ಪಣ್ಣೇರೆ ಈ ಜನ್ಮ ಪಡೆಯನೆ ಗೊಬ್ಬುಗಾದ ಮನಂದಿದ್ದೇನೆ. ಕುಂಡಿನಿ ಕುಡಿಯುಪ್ಪನೆ ಕುಟುಂಬ ತೂಡಿಗೆ ಅಂಚ ಮೇರಿನಿ ಪನ್ಬಿಗಾದ ಲೆಕ್ಕನೆ ಸರೋಡು ಸಗಿರಿ ಏವಂತನ ಮೇಲಿನಿ ದಿಕ್ಕಿನ ಅವಕಾಶವೇನಿ ಸರಿಯಾದ ಬಳಸುವಂತಿದ್ದೇನೆ. ಲೆಕ್ಕನೆ 2002ನೇ ತಾರೀಕು ಇಸವಿ ಹಿಮಾಚಲ ಪ್ರದೇಶದ ರಾಷ್ಟ್ರದ ಮೂಜನೇ ಬಲಿಷ್ಠ ಮಹಿಳೆ ಪಂಪಿನ ಪ್ರಶಸ್ತಿನಿ ಪಡೆಯುವುದು ಮುಖಾಂತರ ಸುರುವಾಯಿನ ನೀರಿನ ಗೊಬ್ಬರ ದೇಶ ತುಳುವಪ್ಪಿನ ಮಗಲ ನೀರಿನ ಗೊಬ್ಬರ ಕಡಲಿನ ತುಳುನಾಡು ಮಾತಾ ತುಳುವೆಗಳ ಖುಷಿಯಾಗುವುದು. America Las Vegas world champion power lifting ಬಂಗಾರ ಪದಕ 2004 ನಡೆದಿನ ಕಾಮನ್ವೆಲ್ತ್ ಪವರ್ ಲಿಫ್ಟಿಂಗ್ ಚಾಂಪಿಯನ್ಶಿಪ್ ఒక ನ್ಯಾಷನಲ್ ಲೆವೆಲ್ ಜಿಮ್ನಾಸ್ಟಿಕ್ ಸ್ಪರ್ಧೆ ಪ್ರಥಮ ಸ್ಥಾನ ಪಡೆದು ಸುಮಾರು 50 ಹೆಚ್ಚಿನ ಬಂಗಾರ ಪದಕಗಳನ್ನು ಪಡೆದ ಬಂಗಾರ ಜಿಂಕೆಯಾದ ತುಳುನಾಡಿನ ಮಾತಾ ಮಲ್ಲ ಸಾಧನೆಯಲ್ಲಿ ಅಟ್ಟಣೆ ಮಲ್ಪುಣ ತೂನಕ ಭಾರಿ ಖುಷಿ ಆಗ್ತದೆ. ಈರಿಗೆ ಸಂದಿನ ಬಿರುದ ಮಸ್ತ್ 5 2014 ಸರ್ಕಾರ ಏಕಲವ್ಯ ಪ್ರಶಸ್ತಿ ಬೇರೆ ಬೇರೆ ಸಂಘ ಸಂಸ್ಥೆಗಳು ಸುಮಾರು ಮಾನವೀಯ ಮಧ್ಯೆ ಬಂದಿದೆ ಧರ್ಮ ಪಡುತ್ತೆ. ಓ ತುಳು ಅಪ್ಪನ ಬಾಲ ಉಪ್ಪುದ ಸಾಲ ಅಪ್ಪನೇ ಬಲ್ಲಿಗೆ ಅಪ್ಪನ ಮನಸ್ಸು ಕೊದ್ದೆನೇ ಬಲ್ಲಿ ಬಂದಿನ ತುಳುಗಾತಿಗೆ ಈ ಬಂದಿನ ಅಪ್ಪ ಮೇಲೆ ಪುಗಾರ್ತು ಕೊರತು ಕೊರತು ಆಗಲೇ ನಿಜವಾದ ಪುಣ್ಯವಂತರಾದ ಜನ ಜಗ ಪುಗಾರ್ ಲೆಕ್ಕ ಗೊತ್ತುಂದಿಲ್ಲ. ವಾವಾ ಊರು ವಾವಾ ಭಕ್ತ ಪ್ರಶಸ್ತಿಗಳು ವಾವಾ ಪ್ರಶಸ್ತಿಗಳು ಬರುವುದು ಅವೇ ಒಂಜಿ ಕೂಗು ಬುಕ್ಕು ಬರವಣಿ ಅವೇಗ ಮಾತಾ ಅಭಿರುಚಿಗೆ ತಾರಿದ್ದು ತುಡಲಾದ ಮಾತ್ರ ಮತ್ತೊಂದು ಬಲವೊಂದಿಲ್ಲ. ಈರಿನ ಸಾಧನೆ ಕೊನೆಸಾದ ತುಳುವೆರೆಕುಲು ಬೆಂಗಳೂರು ಎಂಕಲು ಬಲಿಯೇತರ ಪುರಸ್ಕಾರ 2016 ಮುಂದೇನಿ ಈರಿಗೆ ತುಳುನಾಡಿನ ಮಾತಾ ನಮಗೆ ಇಪ್ಪು ಕೊರತು ತೆರಕಾದ ನನ್ನಲ ಈರಿಗೆ ಯಶಸ್ಸು ಪಡೆದದ್ದು ಮಾತಾ ಉಳ್ಳಾಗ ಕೂಡ ಕ್ರೀಡೆಗೆ ಮತ್ತೊಂದು ಈರಿಗೆ ಇಂದು ಮಯಕುವ ಆಸಕ್ತಿ ಸೋಮೇಲು ವಿಜಯಕುಮಾರ್ ಚಂದ್ರಶೇಖರ್ ಗುಳಿಕಾರ ಕಾರ್ಮಿಕ ಸಂಸ್ಥೆ ಚಂದ್ರಶೇಖರ್ ಗುಳಿಕಾರ. ಒಂಜಿ ಗ್ರೂಪ್ ಫೋಟೋ ದೆಪ್ಪಾವಡು ಒಂದು ಪಡೆದು ಬಯಕೆ ಇಪ್ಪಾಡಿ ಇಪ್ಪಾಡಿ ಅವರು ಇಪ್ಪಾಡಿ ಸರಿ ದಪ್ಪಲೆ ಮೂಜಿ ಪಾಡಿ ಮೂಜಿ ಚೇರ್ ಮೂಜಂತ ದಯವಿಟ್ಟು ಕೊಡಲಿ ಅಕ್ಷತ ಪ್ರಶಸ್ತಿನ ಕೈಟ್ಟು ಪತ್ರ ಮಾತ್ರ ಕೊಡ. ನಮ್ಮ ತುಳುನಾಡದ ಪೆರ್ಮೆದ ತುಳು ಮೋಕೆನೆ ತನ್ನ ಜೀವನಡೆ ಅಳವಡಿಸ ಒಂದು ಪುನಃ ತುಳು ಒಪ್ಪೆಗೆ ತುಳು ನಾಡಿಗೆ ತುಳು ಜನಕುಲೆಗೆ ಪೆರ್ಮೆ ಪುನಃ ಬರೆದು ಕೊರೊಂದು ಪುನಃ ಈ ಮೂಜಿ ಜನಕ್ಕೆ ಸಂದಾಯನ ಈ ವರ್ಷದ ಬಲಿಯೇಂದ್ರ ಪುರಸ್ಕಾರ ಪ್ರಶಸ್ತಿ ನಿಜವಾದ ಸಾರ್ಥಕ ಆಗ್ತದೆ. ಎಡ್ಡೆ ಜನಕುಲೆನ ಆಯ್ಕೆ ಮತ್ತು ಆ ಪ್ರಶಸ್ತಿ ಅಕ್ಲಿಗೆ ಸಂದಾಯ ಕಲ್ತದ ಪುನಃ ಒಂದು ತೃಪ್ತಿ ನಮಕೊಂಡು ನಿಖಿಲೆಗಳ ತೃಪ್ತಿ ಉಂಟು ಮಾದರಗಳ ಒಂದು ಜೋರಾಯಿನ ತಾಟಿ ಪಟ್ಟದ್ದು ಅಕ್ಲಿಗೆ ಸನ್ಮಾನ ಸಂದಾಯ ನಮ್ಮ ಕರಾವಳಿ ಪ್ರದೇಶ ಬಿಡುದು ಬರ್ತದೆ. ಕರಾವಳಿದ ತುಳುನಾಡಿದ ಪೆರ್ಮೆನೆ ಪುಗಾರ್ತಲೇನೆ ಹೆಚ್ಚು ಮಲ್ತೊಂದು ಓಲೋಲ್ ಇತ್ತಿಂದಲ್ಲ ನಮ್ಮ ತುಳು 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 ಬರೋದು ಪುನಃ ಇತ್ತಿಂದಲ್ಲ ನಮ್ಮ ಕರಾವಳಿ ಕರ್ನಾಟಕ ಪನ್ಪಿಂಚಿ ಒಂಜಿ ವಿಚಾರ ಪನ್ನಡು ಒಂದು ಪಡೆದು ಗವರ್ಮೆಂಟ್ ಇಡಿ ಅಜ್ಜಡ ಬೇತೆ ಬೇತೆ ಸಂದರ್ಭ ಸರ್ಕಾರದ ಕಚೇರಿಯಲ್ಲಿ ಪನೊಂದುಲ್ಲೇರಿ ಆಮೇಲೆ ಬುಡುದು ನಮ್ಮ ತುಳುನಾಡಿನ ತುಳುನಾಡಿಂದೇ ಪನ್ನಡು ಕರಾವಳಿ ಕರ್ನಾಟಕದ ಬದಲಿಗೆ ಆ ಇಡೀ ಪ್ರದೇಶನೇ ತುಳುನಾಡಿಂದ ಎಪ್ಪಡು ಅವೆಲ್ಲ ದಾಖಲಿಸವಡು ಅವೆಲ್ಲ ದಾಖಲಿಸೋಣ ಇನಿಯತ್ತು ಎಲ್ಲ ನಮ್ಮ ಜೋಕುಲತ್ತು ಅಗಲ ಜೋಕುಲ ಕಾಂಡಲ ತುಳುನಾಡಿನ ತೂವರ ತುಳುನಾಡಿನ ಪೆರ್ಮೆನೆ ಪುಗಾರ್ತನೆ ಮೆರೆಸಾವರ ಅವಕಾಶ ತಿಕ್ಕೊಂಡು ಬಂದ್ಬಿಡ ನಂಬಿಕೆ ನಮ್ಮಡುಂಟು. ಕಾಸರಗೋಡದಲ್ಲಿ ಉಳ್ಳರೆ ಮೂಜಿ ಜಿಲ್ಲೆಲಿತ್ತಿನ ನಮ್ಮ ತೂಂಜಿ ರಾಜ್ಯ ಕಟ್ಟಲು ಸಾಧ್ಯ ಉಂಟು ಸಂವಿಧಾನ ಬಂದ್ಬಿಟ್ಟು ಎಣ್ಮನೆ ಪರಿಚಯದ ತುಳು ಭಾಷೆ ಸೇರುವಾಯಿನ ಸೇರುನ ಕಚ್ಚಲು ನಡಕೊಂದುಲ್ಲ ಐಕಾದ ನಮ್ಮ ದುಂಬು ಪಂಚ ದೀವಡ ಹಾಕುಡು ದೀವೊಂದುಲ್ಲ ದೀಪ ಮಲ್ಪುವ ಮಲ್ಪಾವ ಆ ಒಂಜಿ ನಂಬಿಕೆ ಇತ್ತೆಂಪುನ ರಡ್ಡು ತುಳುನಾಡಿದ ಜಿಲ್ಲೆನೊಟ್ಟಿಗೂ ಕರಾವಳಿದ ನನೊಂಜಿ ಕೇರಳ ಪ್ರಾಂತ್ಯದ ಹಣ ರಾಜೇಶ್ ಆಡರ್ ನಂಚಿನಂತ ಜಕ್ಕಡಿದ ಮಕ್ಕಳು ಸೊಂಟ ಕಟ್ಟದ ಕಂಬ ಕಟ್ಟದ ಉಂದೊಂದುಳ್ಳರೆ ತುಳುನಾಡಿನ ಒಂದು ಐಡೆಂಟಿಟಿ ಕೊಡ್ಪಾವ ತುಳುನಾಡಿದ ತಾಕತ್ತು ತಂದನೆ ಜಗತ್ತಿನ ತೋಜಿಪಾವ ತುಳುವರನ ಪೆರ್ಮೆನೆ ನಮ್ಮ ಜಗತ್ತದ ಅಗಲ ಮುಗುಲಗಳ ನಮ್ಮ ಸೇರ್ಸಾವ ಆಕಲೆಗಾದೆ ನಮ್ಮ ಬದುಕುವ ತುಳುಕಾದೆ ಬದುಕುವ ಬಂದು ನಮ್ಮ ಮಾಮಲ್ಲ ಜೀವಲುಲ್ಲ ಮೂಜಿ ಜನ ಸೇರಿದ ನಮ್ಮ ನಮ್ಮ ತುಂಬುದ ಅತ್ತಂಡಲ ಐಡು ತುಂಬುದ ನಮ್ಮ ಪುಲ್ಲಿನ ಕಾಲ ಅಂಡ ತುಳುನಾಡಿನ ತೂಪುನ ಭಾಗ್ಯ ನಮಗೆ ತಿಕ್ಕೊಡಂಡ ಇತ್ತೆಡ್ದೆ ತುಳುನಾಡು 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 ಬಂದು ನಮ್ಮ ತುಳು ಬಂದು ಕೊಡು ನಮ್ಮ ಪೆರ್ಮಡೆ ಪದವನ್ನು ಕೊಡು ಆ ಒಂದು ಭಾವನೆ ನುರುಕ ಒಂದು ಕೊಡು ತುಳುನಾಡದ ಬೇರ್ಮೇಲೆ ನಮ್ಮ ಪುಗಾರ್ತನೆ ಏಪಲ ಮಲಪಲ್ಲೆ ಬದಲು ಕೊಡು ನಮ್ಮ ತುಳುವರೆ ತುಳುವರೆ ತುಳು ತುಳುವರೆ ತುಳು ಬಂದು ಪಾತ್ರ ಬರೋದು ಈ ಒಂದು ಅವಕಾಶ ಕೊಡ್ತಿದ್ದೆ. ನನ್ನ ತುಂಬುದ ಜವನನ್ನು ಭಾರಿ ಸಂತೋಷ ಒಂದು ನಿಂತ ತುಳುವರೆ ಸಮಾರಂಭ ಪುನಃ ಮಸ್ತ್ ಜನ ಜವಾನರನ್ನ ತೂಗುತ್ತಿದ್ದಾರೆ. ಯಾರು ಜನರಲ್ ಸೆಕ್ರೆಟರಿ ಆದ ಪುನಃ ನಾ ಮಂಚನೆ ಬರ್ತದೆ ಬರೋದಿದ್ದೇನೆ ಅಂಚತ್ತು ಮಾತ ಜಕ್ಕ ಜವನರನ್ನ ತುಳು ಚಾವಡಿದ ಜವಗಳು ಬಾಕಿದಾರಲ್ಲ ಬಂದು ತುಳಿದು ಆಗಲೇ ಹೆಂಗ ತುಳು ತುಂಬುದ ಪಾಪ ಬಂದು ಇಲ್ಲಿ ಭರವಸೆ ನೀಡುವುದಿಲ್ಲ ಅಂತ ನಿಖಿಲೆಗೆ ಜವಾಬ್ದಾರಿ ನಮ್ಮ ದಾಂಡ ಒಂದಿಲ್ಲ ನಿಖಿಲ ಆ ಜವಾಬ್ದಾರಿ ತುಂಬಾ ಸಾಲ ಬಂದು ಭಿನ್ನವರು ನಿಖಿಲೆಗೆ ಮಲ್ತೊಂದು ಯಾಕಂದ್ರೆ ಬಂದು ಮಾತ್ರ ಸೇರಿದು ಈ ಒಂದು ಸನ್ಮಾನದ ಸಂದರ್ಭಗಳು ನಮಗೆ ಕೂಡ ನಮ್ಮ ನೆನಪು ಬರ್ತಕೊಡ್ದು ನಮ್ಮ ಪಾತ್ರವನ್ನು ಮಾತ್ರ ಬಿಡಿಸಿರತ್ತೆ ಕಚ್ಚ ಕಾರ್ಯಗಳ ಬಿಡಿಸಿಡಿ ತಂಪೊಡು ನಮ್ಮನ್ನು ನೀರು ನಕಲು ಇಚ್ಚೇರಿ ನಮ್ಮ ದೇವರಾಪುನಕಲು ದೈವರಾಪುನಕಲು ಬಂದು ಆ ಒಂದು ಬೀರಾದಿಗಳನ್ನು ತೋದವರು ನಮ್ಮ ದೇವಕೊಲ ಸಾಧ್ಯ ಉಂಟು ಬಂದ ಪಾತ್ರ ಬರೋದು ಮಾತ ತುಳುವರನ್ನ ಪಾದಗ ಸೊಲ್ಮೆನ ಸಂದಾಯ ಮಲ್ತೊಂದು ನಮ್ಮ ದುಂಬುಗಳ ತುಳುಂಬ ದುಂಬುಗ ತುಳುವರಿಂದ ಬಂಡ ನಮ್ಮ ಗಟ್ಟಿಡಿ ನಮ್ಮ ದನಿಲಕ್ಕ ಸೊರಲಕ್ಕ ಬಡದು ಮಾತರೆಲ್ಲ ಕೊಡೋರ ಸೊನ್ನೆ ಸಂದಾಯ ಮಾಡ್ತದೆ. ಒಂದು ಕಚ್ಚೋಗ ಬರ್ತದೆ ಕೊಡೋರ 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 ಮನಸ್ಸು ಉಡಲು ಪೂರ ದಿಂಜಾದ ಉರುಕಾದ ಅವಕ್ಕೊಂದು ಪೆರ್ಮೆ ಬನ ಬರ್ತದೆ ಖುಷಿ ಕೊಡ್ಲಿಕ್ಕೆ ಮಾತ ತುಳುವರೆಲ್ಲ ಸೊನ್ನೆ ಸಂದಾಯ ಬಂದಲ್ಲ. ಜೈ ತುಳುವ, ಜೈ.